ಫುಲ್ ಟೆನ್ಷನ್ ಡುಳ್ಳೆರ್ ಆರ್ನ ಡ್ರೆಸ್ಸಸ್ ತೋಜೊಂತಿಜ್ಜಿಗರ್ ಒಂಜಿ ಜನ ಮೂಲ ಅಡ್ಡ ಬೂರ್ದೆ ಒಂಜಿ ಜನ ಮೂಲು ಹಾಲಿಡೇ ತೂಲೆ ನಮ್ಮ ಟೂರಿಗೂ ಬೋಡಾತ್ ಚೂರು ಶಾಪಿಂಗ್ಲ ಮಲ್ತ ಗೊತ್ತಾಂಡ್ ಬಲ್ಲೆ ಅವೇ ಕಲ್ವೇರೆ ಬಲ್ಲೆ ಇಲ್ಲ ಸೈಕಲ್ ಪೈಸಾ ವಸೂಲ್ ಮಲ್ತಾಂಡ್ ಹಾಯ್ ಫ್ರೆಂಡ್ಸ್, ಹರೇ ರಾಮ್ ಹರೇ ಕೃಷ್ಣ. ಇನ್ನಿ ಮಸ್ತ್ ಕಡೆಗೆ ಪೋರೆಗುಂಡು ಒಂಜಿ ಕಡೆಗತ್ತು ಮಸ್ತ್ ಕಡೆಗೆ ಪೋರೆಗುಂಡು. ಸೊ ಐಕ್ ಬೋಡಾತ ಇಂಕುಲು ಪ್ಯಾಕಿಂಗ್ ಮಲ್ತೊಂದುಲ್ಲ. ಸೊ ಟೂರ್ ಇನ್ನಿರ್ತು ಸ್ಟಾರ್ಟ್ ಆವಂತುಂಡು. ಮೂಳು ಅಮ್ಮ ತೂಲೆ ದಾದ ಮಲ್ತೊಂದುಲ್ಲೆರು, ಕಿಚನ್ ಕ್ಲೀನ್ ಮಲ್ತೊಂದುಲ್ಲೆರು. ಆರಿಗ ಏನು ಕಿಚನ್ ದ ಡ್ಯೂಟಿ ಕೊಡ್ತು ಎನ್ನ ಪ್ಯಾಕಿಂಗ್ ಮಲ್ತೊಂದುಲ್ಲೆ. ಎನ್ನ ಪ್ಯಾಕಿಂಗ್ ಆತುಂಡು ಆಲ್ರೆಡಿ ಕೋಡೆನೆ ಆತುಂಡು. ಇನಿ ಕಾಂಡೆ ಬೇಗ ಪೋಪಿನಿ ಬಂದು ತೂರೆ ಪಂಡ ಕಾಂಡೆ ಇನಿ ಕಾಂಡೆ ಪೋತು ಜಲ್ಲೆ ಕಾಂಡೆ ಪೋಪಿನಿ. ಸೊ ಎನ್ನ ಪ್ಯಾಕಿಂಗ್ ಆತುಂಡು ಮುಕ್ಲಿ ದಡ್ಡೆರು ಮಕ್ಕಳೇ ಬೇಗ ಬೇಗ ಪ್ಯಾಕ್ ಮಲ್ಪರ್ಲ ಜಗಳ ಗೊತ್ತೇಜಿ ಪ್ಯಾಕ್ ಮಲ್ಪರ್ ಪೂರ ದೀತೆರಲ್ಪ ಏತ್ ಬೋರ್ಡ್ ದೆಪ್ಪರಿಂಗ ಅಂದ್ ಅವು ಬ್ಯಾಗ್ ಪಾರ್ಟ್ ಇಜ್ಜಿತ್ತರಿ ಒಂಜಿ ಕಡೆ ಇಟ್ಟು ಪೂರ ದಾದ ಬೋರ್ಡು ಅವು ಪೂರ ಸೆಟ್ ಮಲ್ತು ಇಜ್ಜಿತ್ತಿತ್ತ. ಸೊ ಅವೇನು ಇತ್ತೆ ಬ್ಯಾಗ್ ಜಿಂಜ ಒಂತುಳ್ಳ. ಸೊ ಅವರು ಫುಲ್ ಟೆನ್ಷನ್ ಡುಳ್ಳೆರು ಆರ್ನ ಡ್ರೆಸ್ಸಸ್ ತೋಜೊಂತಿಜ್ಜಿಗರ್ ಅಯ್ಯೋ ಇತ್ತೆ ತೂಲೆ ಗಂಟೆ ಒಂಜಿ ಗಂಟೆ ಆರೆಗಂಡು ಒಂಜಿ ಗಂಟೆ ಆತ ಒಂಜಿ ಗಂಟೆ ಇತ್ತೆ 2 ಗಂಟೆಗೆ ಬಿಡೋಡು 2 ಗಂಟೆಗೆ ಬಿಡೋಡು. ಅಂದು ಒಂಜಿ ಗಂಟೆ ನಿದ್ರೆಲ್ಲ ಆವಡು. ಸೊ ಐಟ್ ಮಿಡ್ಲ್ಡ್ ಪ್ಯಾಕಿಂಗ್ಲ ಆವಡು. ಒಂಜಿ ಜನ ಮೂಲ ಅಡ್ಡ ಬೂರ್ದೆ ಒಂಜಿ ಜನ ಮೂಲು ಹಾಲಿಡೇ ತೂಲೆ ಹಾಲಿಡೇ ಅಡ್ಡ ಬೂರ್ದೆ. ಸೊ ನನ್ನ ಒಂಜಿ ಗಂಟೆಡು ಎಂಕುಲ್ ಪಿದಾಡೊಂತುಲ್ಲ. ಸೊ ಒಡೆಗ್ ಪಂತ್ ನಿಕುಲೆ ತೂಲಿ ನಮ್ಮ ಟೂರಿಗೂ ಬೋಡಾತ್ ಚೂರು ಶಾಪಿಂಗ್ಲ ಮಲ್ತ ಶಾಪಿಂಗ್ ದ ವಿಡಿಯೋ ಇಜ್ಜಿ. ಬಟ್ ತೂಲಿ ಮೂಲೆ ಉಂಡು ಪೂರ ಡಿಮಾರ್ಟ್ ಸಾಮಾನ್ ಪೂರ ಉಂಡು ಮೂಲೆ. ಚೂರು ಬಟ್ಟೆ ಎಲ್ಲ ಇತ್ತಂಡು ಅವು ಪೂರ ಪ್ಯಾಕ್ ಮಲ್ತಾಂಡ್. ಸೊ ನನ್ನ ಒಂದು ಪೂರ ಉಂಡು ಕೊನರೆಗ್. ಗುಡ್ ಮಾರ್ನಿಂಗ್ ಮಾತೆರಿಗ. ಎಂಚಿನ ವರ್ಷ ಮಾರೆ ಕೋಡಿ ರಾತ್ರಿ ಶುರಾತಿನ ವರ್ಷ ಇತ್ತೆ ಬುಡ್ನಾತೆ. ಸೊ ನಮ್ಮ ಪಿದಾಡೊಂತುಳ್ಳಾತ ಅಂಚ ವರ್ಷ ಎಲ್ಲ ಸ್ಟಾಪ್ ಆಂಡ್ ಸಿಟ್ಟಾಗ್ದ ಲೈಟ್ ಉಂಡತ್ತೆ. ಸೊ ಆರ್ ಪಿದಾಡ್ದೇರು ಸೈಕಲ್ ಓಳುಂಡು ಸೈಕಲ್ ತಗಡ್ಸಿಡ್ದ ರೂಮ್ ದುಲ ಇದೀದ್ ತಗಡ್ಸಿಡ್ ರೂಮ್ ಬೀಗ ಪಾಡ್ದು ಸೈಕಲ್ ಎಲ್ಲ ಉಲಾಯ್ಡ್ ಬೀಗ ಪಾಡ್ದು. ಯಪ್ಪ ಆತು ಸೇಫ್ಟಿ ಸೈಕಲ್ಗ್ ಗೊತ್ತಿದ್ದ ಅದು ಸೈಕಲ್ದ ವಿಷಯ ಒಂದು ಇತ್ತೆ ಗೊತ್ತಾಂಡ್ ಬಲ್ಲೆ ಅವೇ ಕಲ್ವೇರೆ ಬಲ್ಲೆ ಇಲ್ಲ ಸೈಕಲ್ ಹೊಸ ಸೈಕಲ್ದ ಕೆಲವೇ ಫ್ರೆಂಡ್ಸ್ ಎಲ್ಲರೂ ಬ್ಯಾಟ್ ಬಾಲ್ ಪೂರ ತಿಂತಾರೆ ಗೊಬ್ಬರ ಕೂಡ ಅದಕ್ಕೋಸ್ಕರ ಬ್ಯಾಟ್ ಬಾಲ್ ವಿಕೆಟ್ ಪೂರ ತಗಡ್ಸಿಟ್ರು ಓದಿದ್ದೆ ಅಂಚೆಲ್ಲ ಸೆಕ್ಯೂರಿಟಿ. ಸಾಂಗ್ ಬಂದ್ ಮಲ್ತೆ ದಾದಾ ಹೊಡಿತೆ ಏನಂಜಿ ಡ್ರೈವಿಂಗ್ ಕಲ್ತ್ನೇ ಮಾರೆ ನನ್ನ ಡ್ರೈವರ್ ಅದು ಮಲ್ತೆ
ಏರ್ ಮಲ್ತೀನಿ ಇಂಕುಲೆ ಆಂಡಲ ಓನರ್ಗೆ ಒಂಜಿ ಪಿರೋಡ್ ಕುಲ್ಲುನ ಪರಿಸ್ಥಿತಿ ಬತ್ತುಂಡತ್ತ ಏನಿ ಈರ್ ಪಿರೋಡ ಅಂದಕಲ್ ಪಂಡರ್ ಪಿರೋಗುಲ್ಲೆ ಅಂತ ಛೇ ನಿಕ್ಕು ಜಬ್ಬರುಂಡ ಈಗ NSCTD ಕುಲ್ದ ಅನ್ ಬೊಕ್ಕ ಯಾನ್ ಗಾಡಿ ಬಿಡ್ತಾರ NSCTD ಕುಲ್ತೀನಿ ಅವು ನೆನಪಿಪ್ಪಡ ಪೂರಾ ಮಗರ್ದಿನಿ ಯಾನೋರಿಯೇ ನಿಜಪ್ಪ ಯಾನ್ ಜೈದಚ್ಚಿ ಯಾನ್ಲೆ ಜೈದಿಜ್ಜಿಯ ಪೂರಾ ಮಗರ್ದಿತ್ತೇರು ಯಾನೋರಿಯೇ ಪಡುವಿದ್ರೆ ಹಿಡ್ದು ಹಾಸನ ಮುಟ್ಟ ಕಂತಿ ಎತ್ತದ ಇದ್ದೆ ಹಾಸನ ಹಿಡ್ದು ಬ್ಯಾಂಗ್ಳೂರ್ ಫುಲ್ ಹೈವೇ ಅದ ಒರಿ ಬಂಡೇರು ಯಾಂಬುಡೋಡ ಗಾಡಿ ಬದ ಅದ ಮುಟ್ಟ ಹೆಜ್ಜಿ ಸುದ್ದಿಡಿಜ್ಜಿ ಅದ ಮುಟ್ಟ ಜೈದಿನ್ ಗಟ್ಟಿ ಬೊಕ್ಕ ಬಂಡೇರು ಯಾಂಬುಡೋಡ ಬಂದು ಸರಿ ಬಟ್ಟೆ ಇತ್ತದ ಉಂಡ ನೂದೇಡುಂಡು ಗಾಡಿ ಹೈವೇ ಅತ್ತ ಬಕ್ಕ ಬನ್ಪಿನ್ ಏನು ಯಾನ ಕಡೆ ನೂದೇಡ್ ಪೋತೆ ಬಂತೆ ಬಕ್ಕ ನಾ ಮಕ್ಕರ್ ಮಲ್ಪರಟ್ಟು ಕೂಡ ಏನ್ ಮಕ್ಕರ್ ಮಂಕಣ ಭಾರಿ ಸೋಕುದ ವೆದರ್ ಫುಲ್ ಮೋಡಲುಂಡು ದೊಂಬುಲುಂಡು ಸೊ ನಮ್ಮ ಇಲ್ಲಾರ್ದು ಪಿದಾರ್ದು ಇತ್ತೆ ಒಂಜಿ ಕಡೆಗೆ ಬೈದ ಸೊ ಗೆಸ್ ಮಲ್ಪುಲೆ ಒಡೆಗ್ ಬೈದ ಪಂಟ್ ಮಲ್ಲ ಪ್ಲೇಸಿಗೆ ಬೈದ ಒಂದು ಕುಂಟು ಪೂರ ಪತ್ತೊಂದು ಒಡೆಗ್ ಬೈದ ಗೆಸ್ ಮಲ್ಪುಲೆ ಆಳೊಂದು ಬಸ್ ಉಂಟದು ನಾವು ತೋರಿಸ್ಕೊಳ್ಳಿ ನಮ್ಮ ಬೈದ ವಂಡರ್ಲಾಗ್ ಜಪ್ದಾಗರೆ ಖುಷಿ ದುಡ್ಡು ಎಂಜಾಯ್ ಮಲ್ಪುಗ ಚೆಕ್ ಮಾಡಿ ಸ್ಟಾರ್ಟ್ ಆಯ್ತು ಇಲ್ಲ ಹಿಂದೆ ಹೋಗ್ತದಾ ಹಿಂದೆ ಹೋಗ್ತದಾ ಇತ್ತೆಂಕಲ್ಲ ವಯಸ್ಸು ಐದು ಕುಂಡ್ರೆ ಪೋಪಲ್ಗೆ ವಯಸ್ಸು ಐದು ಕುಂಡ್ರೆ ಪೋಪಲ್ಗೆ ಮಾತೆಲ್ಲ ತುಳಿ ಅಂತ ವಿಡಿಯೋ ತೋಜವೆ ಏ ಫಸ್ಟ್ ಏನ್ ತೂಪೆ ಎಂಚ ಪೋಪುಂಡ್ ಬಲ್ ಏನ್ ಇತ್ತೆ ಮುಟ್ಟ ರೋಲರ್ ಕೋಸ್ಟರ್ ಕುಳ್ದಾನೆ ಇಜ್ಜಿ ಹಾ ಅಂಚ ಎಂಚ ಪೋಪುಂಡು ಪಂಡು ತೂಕ ಫಸ್ಟ್ ಬೊಕ್ಕ ಪೋಯಿ ಸೂತೆ ಸಾಕಂಡ ಇಂಕು ಇಜ್ಜಿ ಅವು ಮುಗಿನ ಅಂಡ್ ಉಂದು ಯಾನ್ ಪೋಪುಜ್ಜಿ ಯಾನ್ ಪೋಪುಜ್ಜಿ ಯಬ್ಬ ಒಳ್ಳೆದುಂಟೆಂತ ವಯಸ್ಸು ಕುಲ್ಲ ಇಟ್ಟಿತ್ತು ವಯಸ್ಸು ಕುಲ್ಲ ಯಾನ್ ಏಜ್ ಆಗ್ತಿದಲ್ಲ ಎಂದಾತ ಅವಳು ಇಟ್ಟು ಹೆಂಗ ಕುಲ್ಲೋದು ಅವಳು ಏಜ್ ಅವಳು ಏಜ್ ಇದು ಅವಳ ಬರೀತಿದ್ದಿ ಎಂಕ ಒಂಚೂರು ಸ್ವಲ್ಪ ಬೆಚ್ಚ ಉಂಡು ಒಂಚೂರು ಬೆಚ್ಚ ಉಂಡು ಒಂಚೂರು ದೂರ ಉಂಟು ವಿಡಿಯೋ ಎಂಕೆಲ್ಲ ಆತೆ ಬೆಚ್ಚ ಉಂಡು ಅವಳು ಫುಲ್ ಚಳಿ ಹಾಪುಂಡು ಫೋನಾಗ ನೆಕ್ಸ್ಟ್ ಎಂಕುಲು ಕುಳ್ಳುನ ವಿಡಿಯೋ ಮಲ್ಪರೆಗೆ ಆಂಜೋಕುಲ್ ಬರೋದಿದ್ದೀರ ಆಂಜೋಕುಲ್ ಕಾಲು ಸ್ವಿಮ್ಮಿಂಗ್ ಪೂಲ್ ಹೋಗ್ತಾರೆ ಅದ ಹೋಗ್ತಾರೆ ಆಂಜೋಕುಲ್ ನಮ್ಮ ಸ್ವಿಮ್ಮಿಂಗ್ ಪೂಲ್ ಅವು ವೇವ್ ಪೂಲ್ ಸ್ಟಾರ್ಟ್ ಆಗಿದ್ದಾರೆ ಅಂಚ ವೇವ್ ಪೂಲ್ ಎಂಜಾಯ್ ಮಲ್ಪರೆ ಪೋತೇರು ಲೇಡೀಸ್ ನಮಗೆ ಉಂದಿಜ್ಜಿ ಕ್ಯಾರೇಜ್ ಸೀದಾ ಪೋತೇರು ಒಂದು ಸ್ಟಾರ್ಟ್ ಹಾಕೊಂಡು ಇತ್ತೆ ಮಹಾರಾಜ ಕೊಡಪ್ಪ ಕೊಡಲ್ಲ ಕೊಡಲ್ಲ ಈಗ ಕೊಡ್ತಿದ್ದಲ್ಲ ಕೊಡು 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 ಈಗ ಹಾರಿಸ್ತದೆ ಗಂಟೆ
70 ಸ್ಪೇಸ್ ರೈಡ್ ಅಂತೆ. 70 ಒಂದು 3D ಆಯ್ತು 70 ತೂಲೆ ಗೈಸ್ ಎಂತ 70 ಎಂತ ರೈಡಾ ಸ್ಪೇಸ್ ರೈಡ್. ವಿಡಿಯೋ ಪಾತಿರ್ಲಿ ಏನ್ ಫೋಟೋ ಪಂಟೇನ ಮೂಲೊಂಜಿ ಜಾತನ ಒಂಜಿ ಏಸಿ ತಿಂದದೆಲ್ಲ ಇಲ್ಲಿ ಉಂಟು. ರಾಕಿಂಗ್ ತಗ್ಗ್ಗೆ ಅವು ಎಂಚ ಪೋಪುಂಡು ಪಂತುಲ ಗೊತ್ತಿಜ್ಜಿ ತೂಕ ಐತೆ ವಿಡಿಯೋ ತೂಕ ಎಂಚ ಪೋಪುಂಡು ಬಂದೆ ಈಗ ಮಲ್ತುಂಡ ಅಂತ ಅವಳಿಸಿಲ್ಲ ಅವಳು ಪೋಯಿ ಐಕ್ ನಿಕ್ಕುಲೇ ಪೋಡು ಎನ್ನ ಪುನನೆ ತಿತ್ತು ಬರು ಐಕ್ ಪೋಂಡೆ ಅಂತ ಆತೆತ್ತಾವೆ ಅವು ಮಿತ್ತು ಪೋಪುಂಡು. ಏ ಬುಲ್ ಪಡಯ ಬುಲ್ ಪೊರ್ಚಿ ಅವೇನಾ ವೈಶು ಅನ್ಲಿಮಿಟೆಡ್ ಫುಡ್ ಏನಕ್ಕಿಲ್ಲ ಅನ್ಲಿಮಿಟೆಡ್ ಮೀಲ್ ಒಕ್ಕ ಐಸ್ ಕ್ರೀಮ್ ಪಾಯಸ ತಿನ್ನೋಂತುಲ್ಲಿದ್ದೆ ಹಿಂದೆತ್ತದೆ ಗೊರ್ದು ಪ್ಲೇಟ್ ಚಿಕ್ಕದಾಂಡು ಮೂಲಂಗಿತದೆ ಯಾರು ಮಾತ್ರ ನನ್ನ ಫೇವ್ರೇಟ್ ಬಜೆಟ್ ಇನ್ನೊಂದಿಲ್ಲ ಅಕ್ಕಲ್ ಪೂರ ಪೈಸ ವಸೂಲ್ ಮಲ್ತಾಂಡ್ ಪೈಸಾ ವಸೂಲಿ ಆಂಡಕ ಪೂರ ಖಾಲಿ ಖಾಲಿ ಅಂದು ಮಾರೆ ಅಕುಲ್ದ ಕೇಂಡ ಮೊಕ್ಕು ನಿತ್ಯ ಬಂದಿಲ್ಲ ರೈಡ್ ಹೋಯ ಬಂದು ಆರು ವೇವ್ ಪೂಲ್ ಪಂಟ್ ಆರು ಅವಲೇ ಇತ್ತೇರು ವೇವ್ ಪೂಲ್ ಏನು ಪೂರ ಕವರ್ ಮಲ್ತದ ಬತ್ತೆ ದಾದೆ ಅಂಚಾದೆ ಯಾನ್ಲ ಬಿನಿಸ್ಲ ವಾ ರೈಡ್ಗ್ಲ ಪೋತಿದ್ದೆ ಎಂಕುಲು ಸ್ವಿಮ್ಮಿಂಗ್ ಪೂಲ್ ಡೇ ಗೊಬ್ಬೊಂದಿತ್ತ ಸ್ವಿಮ್ಮಿಂಗ್ ಪೂಲ್ ಡೇ ಗೊಬ್ಬೊಂದಿತ್ತ ಕಡೆಗೆ ಬೊಕ್ಕ ಒಂದು ರೋಲರ್ ಕೋಸ್ಟರ್ ತೂಕ ಬಂದು ಅಂಚಿ ಪೋನಾಗ ಕೆಲವೊಂದು ರೈಡ್ಸ್ ಕಾಲಿತ್ತು ಸರಿ ಮೇರೆ ವೈಷ್ಣವಿ ಪಂಡೋಲ್ ಬಂದು ಕುಲ್ಲಿನಿ ಐಟ್ಬೋದು ಓದ್ ಯಾವರ ಮಾರೆ ಎಂಕಲ್ ನಾನೇ ಬರ ಎಂಕಲಿಗೆ ಗೊತ್ತು ಕಡೆಗೆ ನಮ್ಮ ಎರಡೆರಡು ಸತಿ ಕುಳ್ದ ಕಾಜಿ ಅಂಕಲ್ ರೆಡಿ ಮಲ್ತಿದ್ದ ಕಣ್ಣಿಗೆಲ್ಲ ಪಂಚದ ಕಾಜಿ ರೆಡಿ ಮಲ್ತ ಆಯಾಗ್ಲ ಇರುವೆನಗ್ಲ ಕಾಜಿ ರೆಡಿ ಉಂಟು ಕೊಡ ಮೂಲ್ ಬಂದ್ಪಿನಿ ಅವು ಒಂಜಿ ಪೋರೆ ಬಾಕಿ ಉಂಡಿಗೆ ಅಂದು ಅವಳು ಒಂಜಿ ಉಂಡತ್ತ ಜೈಂಟ್ ವೀಲ್ ಪೋಯಿ ಯಾನ್ ಪನ್ಪಿನಿ ಜಾಯಿಂಟ್ ವೀಲ್ ಕುಲ್ಲುನ ಬೇತೆ ವಿಷಯ ಆತ ಮಿತ್ತು ಪೋಂಡನೆ ನಾನು ಹೆಲಿಕಾಪ್ಟರ್ ಆಡ್ಬೇಕು ತಿತ್ತುಕಂಡ್ರು ಆಯ್ತು ಮಿತ್ತು ಬೋಪಿನ ಅಂತ ನನ್ನ ಹೆಂಗ್ ಸುರುಕಿ ಇತ್ತು ಪೋಡಿಗೆ ಗೊತ್ತಿದ್ದರೆ ಅದು ಇಲ್ಲಡೆ ಜೇಜು ಹೊರ್ಲು ಇತ್ತೆ ಪೋಯಿ ಸೊ ನಮ್ಮ ಪೂರ ವಂಡರ್ಲಾ ಎಕ್ಸ್ಪ್ಲೋರ್ ಮಲ್ತಾಂಡ್ ಸೊ ನಮ್ಮ ನೆಕ್ಸ್ಟ್ ಜರ್ನಿ ಕೂಡ ಉಂಡು ನನ್ನ ಮುಗಿತಜ್ಜಿ ನೆಕ್ಸ್ಟ್ ವಿಡಿಯೋಲ ತೂಲೆ ಅದೇ ಇಂಟ್ರೆಸ್ಟಿಂಗ್ ವಿಡಿಯೋಸ್ ಪೂರ ಬರೋನ್ ತಿಕ್ಕೊಂಡು ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ ಬಾಯ್